Okay, good morning. Welcome back to the channel. So in YouTube studio shoot ಮಾಡ್ಕೊಂಡಲ್ಲ. So ನನ್ನ ರೂಮು ಬೆಡ್ರೂಮ್ ಆ್ಯಕ್ಚುಲಿ ದುಂಬದಿಲ್ಲ ಭಾರತ್ ಮಣ್ಣದ ಬಡದಿಲ್ಲ ಒಂದು. ಸೊ ನೆನತ್ತೆ ಫುಲ್ ಲೋ ಬಜೆಟ್ ಇಟ್ಟು ಏನು ಯೂಟ್ಯೂಬ್ ಸ್ಟುಡಿಯೋ ಸೆಟ್ ಮಾಡ್ಕೊಂಡಲ್ಲ. ಸೊ ನೆಕ್ ಲೈಟಿಂಗ್ ಉಪ್ಪಡು ಪೇಂಟ್ ಉಪ್ಪಡು ಏನೋ ಮತ್ತು ಖರ್ಚು ಮಾಡ್ಬೋದು ಪೂರ ತಗೋವ ಅದು ಕಾಸ್ಟ್ ಎಲ್ಲ ಪಾಡುವ. ಮತ್ತು ಆ್ಯಕ್ಚುಲಿ ಪೇಂಟ್ ಅಂತ ಅಂತ ಬ್ಲ್ಯಾಕ್ ಮಾಡ್ಕೊಂಡ ಪೇಂಟ್ ಬ್ಲ್ಯಾಕ್ ಮಂಡ ಬ್ಲ್ಯಾಕ್ ಹತ್ತು ಗ್ರೇ ಶೇಡ್. ಸೊ ರೆಡ್ ಲೀಟರ್ ಪೇಂಟ್ ಕೂಡ ಹಾಕೊಂಡು ಸೊ ಮೆತ್ತಂಚ ಥರ್ಮೋಕೋಲ್ ಪಾಡ್ದಾನು ಅದು ಎ ಸಿ ಪಾಡ್ತಾ ಗಾಳಿ ಬಿದ್ದೆ ಬರೋ ಬೆಳೆ ಥರ್ಮೋಕೋಲ್ ಪಾಡ್ದ. ಸೊ ಒಂದು ಫುಲ್ ಮುಲ್ಪ ಬ್ಲ್ಯಾಕ್ ಮಾಡ್ಕೋ ಗೋಡೆ ಮಾತ್ರ ಫುಲ್ ತೋದು ಪರ ವೀಡಿಯೋಸ್ ಮಾಡ ಯಾ ಮೂಲೆ ವೀಡಿಯೋಸ್ ಕೂತೊಂದು ಸ್ವಲ್ಪ ಒಂದೇನು ಸ್ಟುಡಿಯೋ ಕಾರ್ಡ್ ಮಾಡ್ತೊಂದೆ ಯೂಟ್ಯೂಬ್ದ. ಸೊ ಪ್ರೊಸೆಸ್ ಮಸ್ತ್ ಮಲ್ಲ ಉಂಡು ಅವ ನಂಗೆ ಕಿಂಜರ್ ತಗೋವ ನಮ್ಮ ಹಿತೇಶರ್ ಬೈದ್ಯರು ಹಿತೇಶರ್ ಎಲ್ಲ ಪೇಂಟ್ ಬಾಬರ್ ಬೈದ್ಯರು ಹಿತೇಶರ್ ಮೇರೆ ತುದುಪ್ಪೋರು ಹಂಗಲ್ಲ गाला पाट वीडियो तो ऊपर मेरे पूरा ऑलराउंडर गाला पाट वेरी पेंट ओवर पेरी तो इंचा भैया मोटा अपन वेले मुझे इंटरव्यू पर तो ನಮ್ಮ ಓ ಶೇಡ್ ಮತ್ತು ಒಲ್ಲತ್ತೆ ನಮ್ಮ ಬ್ಲಾಕ್ ಶೇಡ್ ಗ್ರೇ ಓಕೆ ಬ್ಲಾಕ್ ಶೇಡ್ ಗ್ರೇ ಮತ್ತು ಒಲ್ಲ ಪಂಡ ಫುಲ್ ರೂಮ್ ಗು ಪಂಡ ನಂಗೆ ಲೈಟ್ ಜಾಸ್ತಿ ರೂಮ್ ತುಜಾರ ಇಲ್ಲಿ ಪಂಡ ನನ್ನ ಮೋನೆಗೆ ಲೈಟ್ ಹೈಲೈಟ್ ಆವಡು ಸೊ ಅಂಕಲ್ ಆಯ್ನಾತ್ ಡಾರ್ಕ್ ಮತ್ತು ಒಲ್ಲ ಕಲರ್ ಸೊ ತ ಸುಮಂಪನ ಸುಮಂಪ ಫಸ್ಟ್ ಮುಲ್ಪತ್ತಿನ ಟಿವಿ ದಿಪ್ಪುಡು ಒಂದು ಕಾಟ್ ಪಿಚ್ಚರ್ ತಿಪ್ಪಡು ಕಾಟ್ ಉಪ್ಪಡು ఒక కంప్యూటర్ టేబుల్ తిప్పుడు ఫస్ట్ రూమ్ క్లీన్ ಮಾಡ್ಬೇಕ. ರೂಮ್ ಪೂರ ಖಾಲಿ ಮಲ್ತಾಂಡು ಇಂಚೆ ತೋಜುಂದು ರೂಮನ್ನು ಸುನಕಲ್ಲ ನಾನು ದುಮ್ಮದ ಬಿಟ್ಟು ಸೂಪರ್ ಮಸ್ತ್ ಗಲಿ ತೋಜುತ್ತೀನಿ ಬ್ಯಾಕ್ಗ್ರೌಂಡ್ ಪೂರ. ಸೊ ಪೇಂಟ್ ಕೊರ ಫುಲ್ ರೆಡಿ ಆಂಡ್ ಇದೆ ಮಿತ್ ಮಸ್ತ್ ತಮಗೊಲ್ದ ವೈಟ್ ತೋಜುತ್ತೆ ಯಾಕೆ ಒಂದು ಬ್ಲ್ಯಾಕ್ ಕ್ಲಾತ್ ಪಡೋದಿಲ್ಲ ಒಂದೆಲ್ಲ ಕ್ಯಾಮರಾಗೆ ಯೂಸ್ ಮಾಡ್ಕೊಂಡು ಬ್ಲ್ಯಾಕ್ ಕ್ಲಾತ್. ಸೊ ತೋಲಿ ಮುಲ್ಪ നല്ല ಮಸ್ತ್ ಬೇಲೆ ಪೆಂಡಿಂಗ್ ಉಂಡು. ಸೊ ಒಂದು ಮಸ್ತ್ ಬಂಗ ಹೋಗ್ತು ಪಾಟ್ರೆ ಆಮೇಲೆ ಮೆಲ್ಲ ಕಿನಿ ಆಣಿ ಬಿಟ್ಟು ಇಂಚು ಸ್ವಲ್ಪ. ಸೊ ನಾನಂತ ಬೇಲೆ ಪೆಂಡಿಂಗ್ ಉಂಡು ನಲ್ಲ ಮಸ್ತ್ ಇದು ಮುಟ್ಟ ಕಾಲು ಬಾಸಿ ಮಾತ್ರ ಆಯ್ನಿ. ಸೊ ರೂಮ್ ಇಂಚು ಉಂಡು ಈ ಶೇಪ್ ಉಂಟು. ಮತ್ತು ಪೈಂಟ್ದ ಬೆಲೆ ಪೂರ ಉಂಡು ಒಂದು ಕ್ಯಾಮರಾ ಲೈಟಿಂಗ್ ಒಂಜಿ ಬಿಡಿತ್ತುಂಡು. ಸೊ ಮುಂದೆ ಕಂದೆ ಒಂದು 4 ಒಳ್ಳದ ಲೈಟಿಂಗ್ ಸೆಟಪ್ ತೋಲಿ ಮಲ್ಪ 4 ಬಲ್ಬ್ ಕುಲುಂಡು LED ಬಲ್ಬ್ಸ್. ಸೊ ನಮ್ಮ ಮಣಿಪಾಲ್ ಪೋಪಿನ ಸಾಧ್ಯ ಉಡ್ಪಿಟ್ಟು ತಿಕ್ಕೊಂಡು ಕಲ್ಸಂಗಲ್ಪ ಕಾಮತ್ ಬುಕ್ ಸ್ಟೋರ್ಡು. ಸೊ ನೆಕ್ಕೊಂಜಿ 900 ರೂಪೀಸ್ ಮುಟ್ಟುಂಡು 950 ಉಂಡು ಅದು ಪ್ರೈಸ್. ಸೊ ಐಕ್ LED ಬಲ್ಬ್ಸ್ ಬೋರ್ಡ್ ಹಾಕೊಂಡು ಒಂದು 9 ವೋಲ್ಟ್ಸ್ ಬೋರ್ಡಲ್ಲಿ 15 ವೋಲ್ಟ್ಸ್ ಬೋರ್ಡಲ್ಲಿ ಸೊ ಇಂಚಿನ 4 ಬೋರ್ಡ್ ಹಾಕೊಂಡು ಸೊ ಒಂದು ನಮ್ಮ ಫೇಸ್ ಲೈಟಿಗೆ ಮಸ್ತ್ ಸಾಫ್ಟ್ ಹೋಗ್ಕೊಂಡು ಮಸ್ತ್ ಎಡ್ಡೆ ಹಾಕೊಂಡು ಫೇಸ್ ಲೈಟ್. ಸೊ ಒಂದೇನು ಕುಲ್ಲದು ಫಿಟ್ ಒಂದು ತೂಕ. ಸೊ ಇಂಚೆ ತೋಜಿಂತದೆ 4 ಬಲ್ಬ್ ಫುಲ್ ನೆಟ್ಟು. ಸೊ ನೆಕ್ 1 ವರ್ಷ ವ್ಯಾರಂಟಿಲಿ ಉಂಟು ಬಲ್ಬ್ಗೆ. ಸೊ ಒಂದು ಹೊಲ್ತು ಕಂದಿನ ಪಂಡಿಲ್ಲ ಪೂರ ಡಿಸ್ಕ್ರಿಪ್ಷನ್ ಪಾಡುವೆ ಅಂಗಡಿದ ಪುದರ್ ಮಾತು ಪಾಡುವೆ. ಸೊ ನೆಕ್ಕಿತ್ತೆ ನಮಗೆ ಕುಡಲ ಸಾಫ್ಟ್ ಮಾಡ್ಕೊಂಡ ಒಂದು ಅಂಬ್ರೆಲ್ಲ ಉಂಡು ಒಂದು ಎಂಡ ದುಂಬ ಎತ್ತಿಂಡು ವೀಡಿಯೋ ಹಿಡಿದ ಅಂಬ್ರೆಲ್ಲ ನೆಕ್ ಆಲ್ಮೋಸ್ಟ್ ಒಂದು 150 ರೂಪೀಸ್ ಮುಟ್ಟಕೊಂಡು ಒಂದು ಕಮತ್ ಬುಕ್ ಸ್ಟೋರ್ ತಿಕ್ಕೊಂಡು. ಸೊ ಒಂದೇನು ನಮಗೆ ಮುಲ್ಪ ಒಂದು ಹೋಲ್ ಕೊಡ್ಬೇಕು ಈ ಹೋಲ್ಗೂ ಪಾಡ್ರೆ. ಸೊ ಮುಲ್ಪ ನಮಗೆ ಪಿರಿಯೋಡ್ ರೆಡ್ ಸ್ವಿಚ್ ಒಪ್ಕೊಂಡು ನಮಗೆ ರೆಡ್ ಲೈಟ್ ಬೋಡ್ತಿನ ಕಾಲ ರೆಡ್ ಲೈಟ್ ಬುಡ್ಚಿಡ ನಮಗೆ ಒಂಜಿ ಲೈಟ್ಲ ಪಾಡೋಲಿ. ಸೊ ರೆಡ್ ಲೈಟ್ ಸ್ವಿಚ್ ಉಂಡು. ಸೊ ನೆಟ್ 4 ಆನ್ ಮಾಡಿ ಹಾಕೊಂಡು ರೆಡ್ ಲೈಟ್ ಆನ್ ಮಾಡಿ ಹಾಕೊಂಡು. ಸೊ ನಮಗೆ ಆಪ್ಷನ್ ಬಣ್ಣ ನಮಗೆ ಮಸ್ತ್ ಲೈಟ್ ಬೋಡ್ತಿಂದ 4 ಆನ್ ಮಾಡಿ ಹಾಕೊಂಡು.
ಸೊ ಲೈಟ್ ಚೂರು ಕಮ್ಮಿ ಬರ್ತಂಡ ಒಂಜಿ ಆನ್ ಮಾಡ್ಕೊಳ್ಳಿ ಅವಾಗ ಚೂರು ಲೈಟ್ ಡಿಮ್ ಹಾಕೊಂಡು ಮತ್ತು ನೆಕ್ಕ್ಯಾನ್ 9 ವಾಟ್ಸ್ ಬಲ್ಪ್ ಪಡ್ದೆ ಸೊ ಹೆಂಗೆ ನೆಕ್ಸ್ಟ್ ಜಾಸ್ತಿ ಮಿನಿ ಕೊಡ್ತೀನಿ ಹೆಂಗೆ 15 ವಾಟ್ಸ್ ಮುಟ ಮಾಡ್ಕೊಳ್ಳಿ ಸೊ ಒಂದು E27 ಹೋಲ್ಡರ್ದ ಬಲ್ಬ್ ಒಂದು ಇವಂಡ ನೆತ್ತ ಹೋಲ್ಡರ್ಡ್ ಪಿನ್ ಉಪ್ಪುಜಿ ಇಂಚಿನ ರಿಂಗ್ ಉಪ್ಪುಂಡು ಸೊ ಇಂಚಿನ ಮಾತ್ರ ನೆಕ್ಸ್ಟ್ ಶೂಟ್ ಹಾಕಿ ದೇವನ ಒಂದು ರಿಂಗ್ ಹೋಲ್ಡರ್ ಸೊ ಆಲ್ಮೋಸ್ಟ್ ನೆಕ್ ಈ ಬಲ್ಬ್ಗೆ 120 ರೂಪೀಸ್ ಉಂಟು ಒಂಜಿ ಬಲ್ಬ್ಗೆ ಸಿಂಗಲ್ ಬಲ್ಬ್ಗೆ ಈ ಹೋಲ್ಡರ್ಗೆ 950 ರೂಪೀಸ್ ಒಂದು ಅಂಬ್ರೆಲ್ಲ ಒಂಜಿ 150 ರೂಪೀಸ್ ಮುಟ್ಟ ಹಾಕೋಣ ಈ ಲೈಟಿಗೆ ನಾನು ಸ್ಟ್ಯಾಂಡ್ ಇತ್ತಿನಂಡ ಒಂದು ದುಂಬುತ್ತಿನ ಸ್ಟ್ಯಾಂಡ್ ಎಂಥ ಪ್ರೈಸ್ ಇಲ್ಲ ಆಲ್ಮೋಸ್ಟ್ ಒಂದು 700 to 450 to 700 ರೂಪೀಸ್ ಉಪ್ಪುಂಡು ಅವಂತ ಪ್ರೈಸ್ ಕೇಂದ್ರ ಹಾಕೊಂಡು ಕಾಮತ್ ಬುಕ್ ಸ್ಟೋರ್ಡು ಆಗ ನಂಬರ್ ಬೊಕ್ಕ ಏನು ಅಡ್ರೆಸ್ ಡೀಟೇಲ್ ಶೇರ್ ಮಾಡ್ಬೋದು ಡಿಸ್ಕ್ರಿಪ್ಷನ್ ಸೊ ಹೋಲ್ಡರ್ ಒಂದು ಕೊಲ್ಲೋಡು ಇಂಚ ತೋಲಿ 4 ಲೈಟ್ ಆನ್ ಮಾಡಿದೆ ಅಡ್ಡ ಪವರ್ ಉಂಡು ನಮಗೆ ಬೊಡ್ಚಿಡ ರೆಡ್ ಲೈಟ್ ಇಂಚ ಆಫ್ ಮಾಡ್ಕೊಳ್ಳಿ ಪೂರ ಆಫ್ ಉಂಡು ಸೊ ಮತ್ತೆ ರೆಡ್ ಲೈಟ್ ಆನ್ ಉಂಡು 4 ಲೈಟ್ ಆನ್ ಹಾಕೊಂಡು ಸೊ ನಮಗೆ ಲೈಟ್ ಕೂಡಲ ಕಮ್ಮಿ ಹಾಕೊಂಡ ತೋಲಿಕ್ಕೆ ಮಸ್ತ್ ನಮಗೆ ಚೀಪ್ ಆ್ಯಂಡ್ ಬೆಸ್ಟ್ ಉಂದು ಡಿಪೆಂಡ್ ಗೋಡಕ್ಸ್ ತಗಲ ಮತ್ತು SL 150 ಕೊಪ್ಪಿನಂಡ ಲೈಕ್ 22,000 ಮುಟ್ಟ ಹಾಕೊಂಡು ಸೊ ನೆಕ್ ಮಸ್ತ್ ಕಮ್ಮಿ ನೆಕ್ ಆಲ್ಮೋಸ್ಟ್ ಒಂಜಿ ಕೊಡೆಗೆ ಒಂಜಿ 150 ರೂಪೀಸ್ ಬರ್ತದೆ ಈ ಹೋಲ್ಡರ್ಗೆ 950 ರೂಪೀಸ್ ಒಂಜಿ ಬಲ್ಬ್ಗೆ 120 ರೂಪೀಸ್ ಈ ಸ್ಟ್ಯಾಂಡ್ ಒಂಜಿ 450 ರೂಪೀಸ್ ಸೊ ಆಯ್ತು ಲೈಟ್ ನಿಕಲ್ ಸೆಟಪ್ ಆಂಡು ನಮಗೆ ಯೂಟ್ಯೂಬ್ ಉಪ್ಪಡು ಪ್ರೊಡಕ್ಟ್ ಶೂಟ್ ಮಾಡ್ಕೊಂಡ ಈ ಲೈಟ್ ಮತ್ತು ಎಟ್ ಯೂಸ್ ಹಾಕೊಂಡು ನೀವು ಬ್ಯಾಕ್ಗ್ರೌಂಡ್ ತೂಯರು ಅಣ್ಣ ಬ್ಲ್ಯಾಕ್ ಆಗಿರುತ್ತೆ ಹೆಂಗೆ ಕಲರ್ ಸೊ ಐಕ್ ಮಸ್ತ್ ಬೋರ್ಡ್ ಜೊತ್ತುಂಡು ಸೊ ಏನೇನು ಮಲ್ತೆ ಮಂಡ LED ಸ್ಟ್ರಿಪ್ ಲೈಟ್ಸ್ ಕಂತೆ ಮತ್ತು ಓಲಿ LED ಸ್ಟ್ರಿಪ್ ಲೈಟ್ಸ್ ಒಂದು ಬಲ್ಬ್ ತಿನ್ನೋದಕ್ಕೆ ನಿಂಗೆ ಸೊ ನೆಟ್ 9 ಮೀಟರ್ದ ರೆಡ್ LED ಸ್ಟ್ರಿಪ್ ಉಂಡು ಸೊ ಒಂದೇ ಅಲ್ಪನೇ ಪಂಡ ಹಾಕಲ್ಲ ಫಿಟ್ಟಿಂಗ್ ಮಾಡ್ಕೊಂಡೆ ಪಂಡ ನೆಕ್ ಎಕ್ಸ್ಟ್ರಾ ವೈರ್ ಬರೋಕಲ್ಲ ಪಂಡ ಲೆಂತ್ ಪೂರ ಜಾಸ್ತಿ ಮಾಡ್ತಾರೆ ವೈರ್ದ ಸೊ ಒಂದು ರಿಮೋಟೆಡ್ ಆಪ್ರೇಟ್ ಹಾಕೊಂಡು ನಮಗೆ ಓ ಕಲರ್ ಬೋರ್ಡನ್ನ ಚೂಸ್ ಮಾಡ್ಕೊಳ್ಳಿ ಸೊ ಮತ್ತು ರೆಡ್ ಸ್ಟ್ರಿಪ್ ಉಂಡು ಒಂದು 9 ಮೀಟರ್ ಬರ್ಕೊಂಡು ಸ್ಟ್ರಿಪ್ ಒಂದು LED ಸ್ಟ್ರಿಪ್ ನೆಟ್ 4 ಕಲರ್ ಉಂಡು ರೆಡ್ ಗ್ರೀನ್ ಬ್ಲೂ ಬೊಕ್ಕ ವೈಟ್ ಸೊ ಒಂದು ರೆಡ್ ಸೇರಿದು 10 ಮೀಟರ್ಸ್ ಹಾಕೊಂಡು ನೆತ್ತ ಒಂಜಿ ಎತ್ತ ಪ್ರೈಸ್ 950 ರೂಪೀಸ್ ಸೊ ಹೆಂಗೆ ಒಂದು ಟೋಟಲ್ ಒಂದು ಮತ್ತು ಸೇರಿದು ನೆತ್ತ ಅಡಾಪ್ಟರ್ ಬೋರ್ಡ್ ಸೇರಿದು ಹೆಂಗೆ ಒಂಜಿ 1950 ಮುಟ್ಟಾಂಡು ರೆಡ್ ನೆತ್ತ ಸೊ ಒಂದು ನಮಗೆ ಚಾನಲ್ ತಗೊಳ್ಳಿ ಅವರೇ ಇಂಚೊಂದೊಂದು ಸೊ ಮತ್ತು ಇನ್ಸ್ಟಾಲೇಷನ್ ಮಸ್ತ್ ಈಸಿ ಉಂಡು ಅದೆಲ್ಲ ಪ್ರಮೋಟ್ ಒಂದು ಜಾತಿ ಸೊ ಒಂದಿನ ಆನ್ ಮುಚ್ಚು ಚೊಪ್ಪೇನು ಸೊ ಇಂಚು ತೋಜೊಂದು ಸೊ ನೆಟ್ ರನ್ನಿಂಗ್ ಲೈಟ್ ಬರ್ಕೊಂಡು ಸ್ಟ್ರಿಪ್ಪುಡು ಸೊ ರಿಮೋಟ್ ನಮಗೆ ಕಂಟ್ರೋಲ್ ಮಾಡ್ಕೊಳ್ಳಿ ಸೊ ಕಾಲ ಗ್ರೀನ್ ಬಿಡ್ತೀನಿ ನಮಗೆ ಕಾಲ ಗ್ರೀನೇ ಇದೀವಲ್ಲಿ ಬ್ಲೂ ಬಿಡ್ತೀನಿ ಕಾಲ ಬ್ಲೂ ದಿವಲಿ ఒక రెడ్ పడుతుండ నమకు కల్ రెడ్ దివలి నెట్ వైట్లో ఉండు సో వైట్లో దివలి సో అయితే తూడు పండ ఎన్న బ్లాక్ సూట్ అవుతుంది తోడు మోస్ట్లీ ఇంక బ్లూ సూట్ అవుతుంది చూడు ಬ್ಲೂ ಕಲರ್ ರೆಡ್ ಅದು ಜೊಂದು ತೋಲಿ ಸೊ ಒಂದೊಂದು ಚೀಪ್ ಆ್ಯಂಡ್ ಬೆಸ್ಟ್ ನಮ್ಮ ರೂಮ್ ಡೆಕೋರೇಟ್ ಮಾಡ್ತಾರೆ ಪಂಡ ಫಾಲ್ ಸೀಲಿಂಗ್ ತಿಕ್ಕವಲಿ ಬೊಕ ಪಂಡ ಒಂದು ವೈಕ್ಲ್ ಯೂಸ್ ಹಾಕೊಂಡು ಪಂಡ ಟಿ ವಿ ಬ್ಯಾಕ್ಗ್ರೌಂಡ್ಗೆಲ್ಲ ವಾಡೋಲಿ ಮತ್ತು ಪೊಲ್ ತೋಜುಂಡು ರೂಮು ಪಂಡ ಡಾರ್ಕ್ ಇತ್ತನ ಕೂಡ ಪೊಲ್ ತೋಜುಂಡು ಸೊ ಒಂದೇನು ಫಿಟ್ ಮಾಡ್ತು ಕೆಂಚೆ ತೋಜುಂಡು ಸೊ ನೆಟ್ಟೆ ಕಂಟ್ರೋಲ್ ಮಾಡ್ಬೇಕು ನಮಗೆ ಈ ರಿಮೋಟು ಸೊ మనకు తోలి ఆన్ ఆఫ్ నెట్ ఉండు ఆఫ్లో ಹಾಕೊಂಡು ఒక నెట్ ఆన్ ಮಾಡ್ಬೇಕು ನಮಗೆ ಸೊ నేను ಫಿಟ್ ಮಾಡ್ಬೋದಾ ಫೈನಲಿ ಸೆಟಪ್ ಮುಗಿಂಡು ಕಾಂಡೆ ಒರ್ಮಾಂಟೆ ಶುರು ಮಲ್ದ ಬೈ ಒಂಜಿ ಎಡ್ಮಾಂಟೆ ಮುಟ್ಟಾಂಡು ಪಂಡ ಸ್ಟಾರ್ಟಿಂಗ್ ಪೇಂಟ್ ಹಾಕಿಯ ಅದು ಬೊಕ್ಕ LED ಸೆಟಪ್ ಮಲ್ತ ಅದು ಬೊಕ್ಕ ಲೈಟ್ ಸೆಟಪ್ ಮಲ್ತ ಸೊ ಕ್ಲೀನ್ ಪೂರ ಮಲ್ತ ಅನ್ನಾಗ ಬೈ ಎಡ್ಮಾಂಟೆ ಮುಟ್ಟಾಂಡು ಸೊ ಇತ್ತ ನೆಟ್ ಏನೇ ಮಲ್ತ ಮಲ್ತೆ ಮಂಡ್ಯಾನು ಕಾಂಡೆ
ಎಂಗ್ಲು ಪೇಂಟ್ ಹಾಕರ್ಸ್ಕೊಂಡು ಬಂತ ಒಂದು ಮಧ್ಯಾಹ್ನ ಮುಟ್ಟ ಹೋಗಿ ಪೇಂಟ್ ಹಾಕೋಣ ಖಾಲಿ ಪೇಂಟಿಗೆ ಎಂಗ್ಲೆ 2 ಲೀಟರ್ ಪೇಂಟಿಗೆ 1200 ಮುಟ್ಟಾಂಡು ಸೊ ఒక ಲೇಬರ್ ಬೋರ್ಡ್ ಸೇರಿದು 2000 ಮುಟ್ಟ ಬತ್ತಲೆ ಸೊ 2000 ರೂಪೀಸ್ ಪೇಂಟಿಂಗ್ ಆಂಡು ಆಯ್ತು ಬೊಕ ಮಿತ್ತನ್ನ ಸೀಲಿಂಗ್ ಫುಲ್ ವೈಟ್ ಇತ್ತು ಪಂಡ ಥರ್ಮೋಕೋಲ್ ದಿತ್ತೇನು ಪಂಡ ಎಸಿಲ್ ಗಾಳಿ ಬಿದ್ದೆ ಬರ ಬಲ್ಲಿಂದು ಸೊ ಅವನೇ ನಾನು ಏನು ಮಾಡ್ತೆ ಪಂಡ ಬ್ಲ್ಯಾಕ್ ಕ್ಲೋತ್ ಫುಲ್ ಕವರ್ ಮಾಡ್ತೆ ಬ್ಲ್ಯಾಕ್ ಕ್ಲೋತ್ ಎಂಡನ್ ಎತ್ತದು ಸೊ ಲೈಟಿಂಗ್ ಸೆಟಪ್ ಮಲ್ಪರ ಏನು ಮಾಡ್ತೆ ಪಂಡ ಫೇಸ್ ಲೈಟ್ ಇತ್ತಿಜಿ ಪಂಡ ಫುಲ್ ಡಾರ್ಕ್ ಇತ್ತು ನಿಗಲ್ ತುದು ವೀಡಿಯೋ ತೊಂದು ಪೋರು ಪಂಡ ಆಯ್ತು ಫೇಸ್ ಆತ್ ಲೈಟ್ ಇತ್ತಿಜಿ ನಾನು ಸಿಸ್ಟಮ್ ಲೈಟ್ ಪಂಡ ವೈಟ್ ಸ್ಕ್ರೀನ್ ಪಾಡ್ದು ನಾನು ಲೈಟ್ ಅನ್ನೋತದೆ ಆತ ಬಜೆಟ್ ಇತ್ತಿಜೆಂಡ ಲೈಟ್ ತೋಮಿನಟ್ ಪಂಡ 20,000 25,000 ಕಾಲಿ ಯೂಟ್ಯೂಬ್ಗೂ ಇನ್ವೆಸ್ಟ್ ಮಾಡ್ಪರೆಂಡ ಆತ ಬಜೆಟ್ ಇಜ್ಜಿ ಸೊ ಏನು ಮಲ್ತೆ ಪಂಡ ಇತ್ತಿನ ಚೀಪರ್ ಲೈಟ್ ನಾಡಿಯ ಪಂಡ 4 ಹೋಲ್ಡರ್ದ ಬ್ರಾಕೆಟ್ ನಿಗುತ್ತು ತೊಜಪಾಯನು ಸೊ ಅದಕ್ಕೆ 4 ಬಲ್ಬ್ ಆಡಿಯೆ ಅದು ಬೊಕ್ಕ ಒಂದು ಅಂಬ್ರೆಲ್ಲ ಎಂಡ್ ಫಸ್ಟಿಗೆ ಇತ್ತಂಡು ಬೊಕ್ಕ ಲೈಟ್ ಸ್ಟ್ಯಾಂಡ್ ಇತ್ತಂಡು ಬ್ರಾಕೆಟ್ದ ಪ್ರೈಸ್ 950 ರೂಪೀಸ್ ಬೊಕ್ಕ 4 ಬಲ್ಬ್ದ 120 ಪರ್ ಬಲ್ಬ್ ಪಂಡ 480 ಅಂಡ್ ಸೊ ಆಯ್ತು ಬೊಕ್ಕ ಖರ್ಚು ಏನು ಮಾಡ್ತೀನಿ ಪಂಡ LED ಇತ್ತೆ ನೀವು ತೊಗೊಂಡು ಉಪ್ಪರು ಸೊ ಬ್ಯಾಕ್ಗ್ರೌಂಡ್ ಫುಲ್ ಡಾರ್ಕ್ ಉಂಡು ಸೊ ಆಂಬಿಯನ್ಸ್ ಲೈಟ್ ದಲಜ್ಜಿ ಸೊ ಅದಕ್ಕೆ ಏನು ಮಾಡ್ತೆ ಪಂಡ LED ಸ್ಟ್ರಿಪ್ ರೆಡ್ ತೊಂಡೆ ಸೊ ಆಯ್ತು ಪ್ರೈಸ್ ಹೆಂಗೆ ಬತ್ತಂಡು ಪಂಡ ಐಕಾಲಿ LED ಸ್ಟ್ರಿಪ್ ಬತ್ತ ಆಯ್ತಾ ಅಡಾಪ್ಟರ್ ಪೂರ ಸೇರಿದ ಹೆಂಗೆ 2400 ಮುಟ್ಟಾಂಡು ಪಂಡ 10 ಮೀಟರ್ಸ್ LED ಸ್ಟ್ರಿಪ್ ರೆಡ್ ಸ್ಟ್ರಿಪ್ ತೊಂಡೆ ಸೊ ಅದು ನೀವು ತೊಂದು ಉಪ್ಪರು ಆಯ್ತು ಒಂದು ರಿಮೋಟ್ ತೆಗೆದು ನಿಂಗೆ ಸೊ ನಿಂಗೆ ಕಲರ್ ಚೆಮ್ಮ ಪುಲ್ ಹೆಂಗೆ ಮುಂದೆ ತುದು ಮುಲ್ಪ ಕಲರ್ಸ್ ಮಸ್ತ್ ಉಂಡು ಪಂಡ ರೆಡ್ ಗ್ರೀನ್ ಬ್ಲೂ ಬೊಕ್ಕ ವೈಟ್ ಬೊಕ್ಕ ಮಸ್ತ್ ಕಲರ್ಸ್ ಉಂಡು ಇಟ್ಟು ಸೊ ಅವೆಲ್ಲ ಚೆಮ್ಮ ಪುಲ್ ನಮಕ್ ಸೊ ಇತ್ತ ತೊಂದು ಪೋರುತ್ತೆ ಬ್ಯಾಕ್ಗ್ರೌಂಡ್ ಲೈಟ್ ಇಜ್ಜಿ ಸೊ ಇತ್ತ ತುಲೆ ಬ್ಲೂ ಲೈಟ್ ಸೊ ಒಂದೊಂದೇ ಡೆಪ್ತ್ ತಗೊಂಡು ವಿಡಿಯೋಡು ಸೊ ಎಕಡದಲ್ಲಿ ನಿಕ್ಕಲ ಡಿಫ್ರೆನ್ಸ್ ತೂ ಇರುತ್ತೆ ಸೊ ಒಂದೊಂದು ಬೆಲೆ ಅಂತೆ ಆಯ್ತು ಬೊಕ್ಕ ಆತೆ ಪಂಡ ಕ್ಲೀನಿಂಗ್ ಮತ್ತೆ ಮಲ್ಪರ ಅಂತ ಮಸ್ತ್ ಟೈಮ್ ಮಾಡಿ ಸೊ ಇತ್ತು ಎಡಮ ಅಂಟೆ ಅಂಡ್ ಫೈನಲಿ ಯೂಟ್ಯೂಬ್ ಸ್ಟುಡಿಯೋ ಸೆಟಪ್ ಮಲ್ತೆ ಹೋಮ್ ಸ್ಟುಡಿಯೋ ಬೊಕ್ಕ ಏನೋ ಮತ್ತೆ ಪರ್ಚೇಸ್ ಮಲ್ದೆ ಅವೇನು ಡಿಸ್ಕ್ರಿಪ್ಷನ್ ಕೊರ್ಪೆ ಆಯ್ತು ಪ್ರೈಸಿಂಗ್ಲು ಕೊರ್ಪೆ ಬೊಕ್ಕ ಓಲ್ ತಿಕ್ಕೊಂಡು ಉಟ್ಬಿಡು ಬೊಕ್ಕ ಮಣಿಪಾಳ ಓಲ್ ತಿಕ್ಕೊಂಡು ಆಯ್ತಾ ಅಡ್ರೆಸ್ಲ ಪಾಡುವೆ ಸೊ ನಿಕ್ಕಲು ಅಡೆ ಪರ್ಚೇಸ್ ಮಲ್ಪೊಲಿ ಸೊ ನಿಕ್ಕಲು ಮಸ್ತ್ ಕಮ್ಮಿ ಡಾಪನೊಂದು ಈಗ ಕೆಲವು ಸ್ಟುಡಿಯೋಗೂ 1 lakh ಖರ್ಚು ಮಲ್ಪಿರು 1.5 lakh ಖರ್ಚು ಮಲ್ಪಿರು ಸೊ ನಮ್ಮ ಒಂದು ಆಲ್ಮೋಸ್ಟ್ ಒಂದು 7,000 to 8,000 ಉಳ್ಳಾಂಡು ಸೊ ಮಸ್ತ್ ಕಮ್ಮಿ ಆಂಡು ನಮ್ಮ ಹಿತೇಶರಿಗೆ ಮಸ್ತ್ ಥ್ಯಾಂಕ್ಸ್ ಪೇಂಟ್ ಬಂದಿನಾರು ಲಾಸ್ಟ್ ಬಗ್ಗೆ ಜಿತ್ತು ಬೈ ಬರ್ತೀರಿ ಹೆಲ್ಪ್ ಮಾಡ್ತೀರಿ ಫುಲ್ ಲೈಟಿಂಗ್ ಪರ ನಮ್ಮ ಹೆಲ್ಪ್ ಬಂದಿನಾರೆ ಮಸ್ತ್ ಥ್ಯಾಂಕ್ಸ್ ಸರಿಗೆ ಹಿತೇಶ್ ಬಗ್ಗೆ ಜಿತ್ತು ಬೈಗೆ ಸೊ ನೆಕ್ಸ್ಟ್ ವೀಡಿಯೋ ನಿಗಲಿಗೆ ಈ ಸ್ಟುಡಿಯೋಡನ್ನು ವೀಡಿಯೋ ಮಾಡ್ತು ಮುಪ್ಪೆ ನಿಗಲಿ ತೋಲಿ ಸೊ ನಿಗಲ ಸಪೋರ್ಟ್ ಈತ್ ಮಾಡ್ತೀನಿ ನಾನು ಪಂಡ ನಿಗಲು ಸಪೋರ್ಟ್ ಮಾಡ್ತಾರೆ ಒಂಜೊಂಜಿ ಅದು ಎಂಕಲು ಮಿಚ್ಚಿ ಬರೋದಿಲ್ಲ ಸೊ ಇಂಚಿನ ಸಪೋರ್ಟ್ ಮಾಡ್ಲಿ ಮಸ್ತ್ ಎಂಕಲಿಗೆ ನನಾತ್ ಎಂಕಲು ಎಡೆ ವೀಡಿಯೋಸ್ ಕನ್ಪ ಸೊ ನನಾತ್ ಈ ರೂಮ್ಗೆ ಎಂಕಲು ಎಕ್ಸ್ಟ್ರಾ ನನ್ನ ಸೆಟಪ್ ಮಾಡೋದು ಉಪ್ಪ ಸದ್ಯಕ್ಕೆ ಈತೆ ಪಂಡ ಎಂಕಲ್ ಬಜೆಟ್ ತಿನ್ನಾತೆ ಲಾಕ್ಡೌನ್ದೆಲ್ಲ ಬೇರೆ ಎಜ್ಜಿ ಸೊ ಥ್ಯಾಂಕ್ ಯು ವೆರಿ ಮಚ್ ಕೀಪ್ ಸಪೋರ್ಟಿಂಗ್ ಡೂ ಸಬ್ಸ್ಕ್ರೈಬ್